Hello friends, welcome back to my channel Lakshita Happy Family. ಮಾತ್ರಲ್ಲ ಫ್ರೆಂಡ್ಸ್ ಇಂಥ ವಿಡಿಯೋಡು ನಮ್ಮ ಕುದ್ರಳಿಗೆ ಹೋಗಿಲ್ಲ. ಸೊ ಇಂಥ ವಿಡಿಯೋ ಬರ್ತದೆ ನಾನು ಇಂಥ ವಿಡಿಯೋಡು ನಮ್ಮ ಕುದ್ರಳಿಗೆ ಹೋಗಿಲ್ಲ. ಸೊ ನನ್ನ ವಾಯ್ಸ್ ಕ್ಲಿಯರ್ ಉಂಡ ಗೊತ್ತು ಫಸ್ಟ್ ಹೋಗಿಲ್ಲ. ಸೊ ಅದನ್ನ ಬರೀ ಸ್ಟಾರ್ಟ್ ಮಾಡ್ತದೆ ಇಂಥ ವಿಡಿಯೋ. ಫ್ರೆಂಡ್ಸ್ ನಮ್ಮ ಜರ್ನಿ ಪುತ್ತೂರುಡ್ದು ಸ್ಟಾರ್ಟ್ ಆ್ಯಂಡ್ ಸೊ ನಮ್ಮ ಎಕ್ಸ್ಪ್ರೆಸ್ ಬಸ್ಗೆ ತೊಂಡ ಪುತ್ತೂರುಡ್ದು ಫ್ರೀ ಬಸ್. ಸೊ ಇಟ್ ಸ್ಟಾಪ್ ಮಸ್ತ್ ಕಮ್ಮಿ ಇಪ್ಪುಂಡು. ಐ ಥಿಂಕ್ ಬಿ ಸಿ ರೋಡ್ ದಾನ ಸ್ಟಾಪ್ ಇತ್ತನ ದಾನ ಬೊಕ ಪುತ್ತೂರುಡು ಡೈರೆಕ್ಟ್ ಕುಡ್ಲಾಗೆ ಸೊ ಮಿಡ್ಲೆ ಸ್ಟಾಪ್ ಮಾತು ಇಪ್ಪುಜಿ. ಸೊ ರಿಟರ್ನ್ ನಮಗೆ ಬಂದಾಗಲ ಅವೇ ಬಸ್ ತಿಕ್ಕೊಂಡು ಮ್ಯಾಂಗ್ಳೂರು ಟು ಪುತ್ತೂರು ಎಕ್ಸ್ಪ್ರೆಸ್ ಬಸ್ ನಾನ್ ಸ್ಟಾಪ್. ಸೊ ಅಂಚ ಬೊಕ ನಮ್ಮ ಸ್ಟೇಟ್ ಬ್ಯಾಂಕ್ಗೆ ಪೋದು ಸ್ಟೇಟ್ ಬ್ಯಾಂಕ್ದು ಕುದ್ರೋಳಿ ಪ್ರೈವೇಟ್ ಬಸ್ ಅಲ್ಪ ಸಿಟಿ ಬಸ್ ಇಪ್ಪುನದೆ. ಸೊ ಐಟ್ ಬತ್ತದು ನಮ್ಮ ಕುದ್ರೋಳಿಗೆ ರೀಚ್ ಆಯ ಅಂಚ ಮುಲ್ಪ ದೇವರನ್ನ ದರ್ಶನ ಮಂತದು ಅಂಚ ವನಸ್ಥ ಲೈನ್ ಅಂತೂ ಮಸ್ತ್ ಇತ್ತುಂಡು ಮಸ್ತ್ ಮಲ್ಲೆಡಿತ್ತುಂಡು. ಬೊಕ ಬಾಲೆ ಇತ್ತುನ ಹಿಡ್ದಾದ ಅಲ್ಪ ವಾಲಂಟಿಯರ್ ಪಂಡೇರು ನಿಕ್ಲೆ ಪೋಲಿ ಬಂದು ಅಂಚದು ಯಾನ್ ಬಾಲೆ ಬೊಕ ಅಮ್ಮ ನಮ್ಮನ್ನು ಬೇಗ ಬುಡಿಯರು ಲೈನ್ಡ್ ಉಂತು ಲೆಕ್ಕ ಇಜ್ಜಾಂಡ್ ಬಾಲ ಇತ್ತಿನ ಹಿಡ್ದಾದು ಸ್ವಲ್ಪ ವಾಲಂಟಿಯರ್ಸ್ ಪಂಡ ಡೈರೆಕ್ಟ್ ಅದು ವನಸ್ಥ ಹಾಲ್ಗೆ ನಮ್ಮನ್ನು ಬುಡಿಯರು. ಸೊ ಮೆಗ್ದಿನಕ್ಲು ಒಂಚೂರು ಲೇಟ್ ಆತಂಡು ಲೈನ್ಡ್ ಉಂತದ್ದು ಬಂದಾಗ ಅಂಚ ದೇವ್ರನ್ನ ದರ್ಶನ ಎಲ್ಲ ಭಾರಿ ಶುಕಡೆ ಆಂಡ್ ಒಂದು ನಮಕ ತೂವಲಿ ನವದುರ್ಗೆಲು ದುರ್ಗೆಲ್ನ ಮಾತ ಸಪ್ರೇಟ್ ಇತ್ತನಂಚಿನ ಪ್ಲೇಸ್ ಒಂದು. ಸೊ ಇನ್ನು ಮಾತ ತೂದು ವನಸ್ಲ ಮಲ್ತದು ಅಂಚನೆ ಮತ್ತೆ ಶಾಪಿಂಗ್ಲ ಮಾತಲ್ಲ ಪೋದು ಬತ್ತ. ಕಿಶನ್ ಕೈ ಪಡ್ಲೆ ಕಿಶನ್ ಆ್ಯಂಡ್ ಇಂಚವರ ಪೋದ ಆಪುಂಡು ಫ್ರೆಂಡ್ಸ್ ಇಜ್ಜನ ಇಲ್ಲ ಕುಲ್ದು ಬಾಕಿ ಆ್ಯಂಡ್ ಅಂಚನೆ ಬಾಕಿ ಆಪುಂಡು. ಈ ಸತಿ ಬರ್ಸಲ ಇತ್ತುಂಡು ಆಂಡಲ ಇಂಕಂತೂ ಮನಸ್ಸಲ್ಲಿ ಪೋಡುಂದೇ ಇತ್ತುಂಡು ಕುದ್ರೊಳ್ಳಿಗೆ ಪೋಡ್ ಪಂಡು ಮಸ್ತ್ ವರ್ಷ ಉಂಡು ಕುದ್ರೊಳ್ಳಿ ಪೋಂದೊಂಜಿ ಐನಾಜಿ ವರ್ಷ ಉಂಡು. ಸೊ ವೃದ್ದೆಲ್ಲ ತೂದಿಜಲ್ ಕುದ್ರೊಳ್ಳಿ ಟೆಂಪಲ್. ಸೊ ಆಲೆಗ್ಲವ್ರ ತುಯ್ಲೆಕಂಡು ರಜೆಟ್ ದಸರಾ ರಜೆ ಅಂತ ಪಂಪುನ ಮಾತ್ರ ದಾದಾಪಂದ ಜೋಕ್ಲೆಲ್ಲ ಗೊತ್ತಿಪ್ಪುಜಿ. ಆ್ಯಂಡ್ ಅಟ್ಲೀಸ್ಟ್ ಒಂಜಿ ಮೈಸೂರಿಗಂತೂ ಪೋಯರ ಆಪುಜಿತ್ತೆ ಜೋಕ್ಲಚೂರು ಮಲ್ಲ ಅನ್ನೋದಕ್ಕೆ ಮೈಸೂರಿಗೆಲ್ಲ ಪೋಡು ದಸರಾಗೆ ಸದ್ಯಕ್ಕಿತ್ತೆ ಕುದ್ರೊಳಿಗಂಡ ಪೋದು ಬರ್ಕಪ್ಪಂದು ನಮ್ಮ ಮಾತ ಪ್ಲ್ಯಾನ್ ಮಲ್ತದು. ಎಂತೂ ನಮಗೆ ಫ್ರೀ ಬಸ್ಸೇ ಉಂಡು ಆರಾಮ್ಸೆ ಪೋದು ಬರಲಿ ಬಂದು ಪಿದಾಡಿ. ಬಟ್ ಬಾಲನ್ ಬುಲೆತ್ತೊಂದು ಪೋನಾಗ ಒಂಚೂರು ಕಷ್ಟ ಆಪುಂಡು. ಬಟ್ ಕಶ್ವಿನ್ ಆತಲ್ಲ ಕಷ್ಟ ಕೊರ್ಜೆ ಎಂಕ್ ರಡ್ಡು ಬಸ್ ಪೋನಾಗಲ್ಲ ಬನ್ನಾಗಲ್ಲ ಹಾಗೆ ಎಡ್ಡೆ ನಿದ್ರೆ ಬತ್ತನ್ ಬಸ್ಸಟ್ಟು. ಸೊ ಅಂಚನೆ ಮುಲ್ಪ ಮಸ್ತ್ ಸಂತೆಲಿತ್ತ ತುಯ್ಯರ ಆ್ಯಂಡ್ ಬರ್ಸ್ ಆಯ್ತು ನಡ್ದು ಮಾತ ಶಾಪ್ಗೆಲ್ಲ ಪೋರ ಆಯ್ತು. ಬೊಕ ಟೈಮಿಂಗ್ಸ್ಲ ಲೇಟ್ ಆಪುಂಡು. ಬೊಕ ನಮಕ್ ಮಾಲ್ಗ್ಲವರ ಪೋಡು ಕುಡ್ಲಾಗ ಬರ್ತದೆ ಮಾಲ್ಗೆ ಪೋಯ್ಜಿನ ಇಂಚ ಅಂಚದ ಮಾಲ್ಗ್ಲ ಪೋಡು ಬೊಕ್ಯಾನ ಕೊಡ್ದೆ ಮುರಂಡ ವೀಡಿಯೋ ಶೇರ್ ಮಂತಿದ್ದೆ ಮಿಸ್ಟರ್ DIY ಶಾಪ್ ಅಂದು. ಸೊ ಆಡೆಗ್ಲ ಪೋಡು ಬಂದಿತ್ತಂಡು. ಆ್ಯಂಡ್ ಈ ಸತಿ ಸ್ಪೆಷಾಲಿಟಿ ಪಂಡಿತ ತೂವೊಂದುಲ್ಲರತ್ತೆ ಅವು ಕ್ಯಾಪ್ ಕೆಬಿಕ್ಕಿಂಚೆ ದೀಪು ನಂಚಿನ ರಿದ್ದೆಡಲು ಉಂಡು 200 ರೂಪೀಸ್ ಆಯ್ತು. ಅವು ಮಸ್ತ್ ಕಡೆ ಇಟ್ಟಿತ್ತಂಡು ನಂಚಿನ ಕ್ಯಾಪ್ ಬೊಕ ಒಂದೆಂಚಿನ ಲೇಸ್ಗೆ ಎಂಚಿನ ಕುದರುಂಡು ನೆಕ್. ಸೊ ಅವಲೊಂದು ಟೇಸ್ಟ್ ಬಂತ ಹೊಸ ಟೇಸ್ಟ್. ಸೊ ಅಂಚ ಕೆಲವೊಂದು ಐಟಮ್ಸ್ ನಮ್ಮ ಮಾತ್ರ ಗೆತ್ತೊಂದು ನಮ್ಮಂತು ಸಿಟಿ ಸೆಂಟರ್ಗೆ ಪಿದಾಡಿ. ಟ್ರೈನ್ ಫ್ರೆಂಡ್ಸ್ ಇದು ಸಿಟಿ ಸೆಂಟರ್ಡ್ ಟ್ರೈನ್. ಸೊ ನೆಕ್ ಬತ್ತದು 200 ರೂಪೀಸ್ ಆ್ಯಂಡ್ ರಡ್ ರೌಂಡ್ ದನ ರೌಂಡ್ ತಿರ್ಗಾಯದು. ಸೊ ಆಯ್ತು 200 ರೂಪೀಸ್. ಇದು ನಮ್ಮ ಎಂಟ್ರೆನ್ಸ್ ಸ್ವಲ್ಪನೇ ಒಂದು ಟ್ರೈನ್. ಪ್ರತಿಯೊಂದು ಫ್ಲೋರ್ ಉಡ್ಲ ಬೇತೆ ಟೈಪ್ ಇಂಚಿನ ರೌಂಡ್ ಒಂದು ಇಂಚಿನ ವೆಹಿಕಲ್ಸ್ಲುಲ್ಲ. ಸೊ ನಮ್ಮ ಎಂಟ್ರು ಕೊರಪು ನಲ್ಪನ್ನೊಂದು ಒಂಚು ಇತ್ತುಂಡು ಇನ್ನೊಂಚೂರು ಮಲ್ಲೆಡುಂಡು. ಸೊ ಈ ಟ್ರೈನ್ 200 ರೂಪೀಸ್ ಆ್ಯಂಡ್ ಇನ್ಕ್ಲೂಡಿಂಗ್ ಮೀ.
ಇಂಥದ್ದಿತ್ತು ಫ್ರೆಂಡ್ಸ್ ನಮ್ಮ ಕುದ್ರೊಳಿದ್ದ ವೀಡಿಯೋ ಒಂದು ನೆಕ್ಸ್ಟ್ ಡೇ ನಮ್ಮ ವಿಟ್ಲ ದೇವಸ್ಥಾನಕ್ಕೆ ಹೋದಿತ್ತ. ಸೊ ಮಾತ ದೇವಸ್ಥಾನ ಪೋದು ವಿಟ್ಲ ದೇವಸ್ಥಾನ ಕೊಂಚ ಪೋಜಿನ ಸಮಾಧಾನ ಆಪುಜಿ. ಸೊ ಏಪಲ ಬನ್ನಾಗ ಒಂಜಿ ವಿಟ್ಲ ದೇವಸ್ಥಾನ ಪೋದು ರುದ್ರಾಭಿಷೇಕ ಮಲ್ಪೊಂದು ಬರ್ಪ ಏಪಲ. ಸೊ ಅಂಚನೆ ಈ ವರ್ಷಲ ಈ ಸತಿಲ ಸೋಕುಡೆ ದೇವರ ನಡೆ ಪೋದು ಕೈ ಮುಗಿದೆ ಪ್ರಾರ್ಥನೆ ಮಂತದ್ದು ಮಸ್ತ್ ಖುಷಿ ಆಂಡ್. ಸೊ ಇಂಚಿತ್ತು ನಮ್ಮ ನವರಾತ್ರಿದ ರಜೆ ಕಂಪ್ಲೀಟ್ ಅದು ಮುಗಿಯೊಂದು ಬತ್ತುಂಡು. ನಾನು ನಾನು ಇಲ್ಲಡೆ ಪೋಂದುಲ್ಲ, ಬ್ಯಾಕ್ ಟು ನಾರ್ಮಲ್ ಲೈಫ್. ರಿದ್ಯಗ್ಲ ಬೇಗ ಸ್ಕೂಲ್ ಸ್ಟಾರ್ಟ್ ಆಪುಂಡು ಅಂಚನೆ ಇಲ್ಲಲ್ಲ ಇನಿ ಐದೋ ಪೂಜೆ ಎಲ್ಲ ಇತ್ತುಂಡು. ಸೈತ ಕ್ಲಿಪ್ಪಿಂಗ್ಸ್ಲಂದು ವ್ಲಾಗ್ಡೆ ಶೇರ್ ಮಾಡ್ತಿದ್ದೆ. ಸೊ ನಮ್ಮ ನವರಾತ್ರಿದ ವ್ಲಾಗ್ಸ್ ಮಾತಲ್ಲ ಮುಗೀಂಡು ಇಡೆಗೆ ಯಾನೊಂದು ಸದಿ ರಜೆಟ್ ಮಸ್ತ್ ಎಂಜಾಯ್ ಮಂತೆ. ದೇವಸ್ಥಾನಗಳ ಪೋಂದು ಇಲ್ಲಲ್ಲ ಮಸ್ತ್ ಖುಷಿ ಸತ್ತಿದ ನಮ್ಮ ರಜೆ ಆಂಡ್ ಮುಗೀಂಡು. ಸೊ ಹೋಪ್ ನಿಕ್ಲೆಗೆಲ್ಲ ವಿಡಿಯೋ ಇಷ್ಟ ಆತನ ನೆನ್ನೆ ಜಾನೆ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮತ್ತೆ ಮರಪಡ್ಚಿ ಹೊಸ ಬೇರೆ ಚಾನಲ್ ಬಂದಿರ್ತಾರೆ ನಂಡ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಆ್ಯಂಡ್ ಐ ವಿಲ್ ಮೀಟ್ ಯು ಇನ್ ದ ನೆಕ್ಸ್ಟ್ ವ್ಲಾಗ್. ಅಂಟಿಲ್ ದೆನ್ ಬೈ ಬೈ, ಟೇಕ್ ಕೇರ್.